ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರು ಮಾತೆರ್ಲ ನಿಕಲ್ತು ಒಂದುಲರು ಭಾಗಿರಥಿ ಕನ್ನಡ ಆ್ಯಂಡ್ ತುಳು ವ್ಲಾಗ್ ರಡ್ಲ ಮಿಕ್ಸ್ ಮಂತದ್ದು ಮನ್ಪುಗಂದು ಯೋಚನೆಡೆ ಉಳ್ಳೆ ಆಂಡ ಜಾಸ್ತಿ ತುಳುವೇ ಪಾತೆರ್ದು ಒಪ್ಪುಂಡು ಎಂಕಲ್ನ ತುಳು ಐನೆಡ್ದವರ ಅಂಚ ಮುಲ್ಪ ಅಡಿಗೆ ರೆಡಿ ಮನ್ಪೊಡ್ದುಂಬು ದೇವರೇನ ಒಂಜಿ ಪ್ರಾರ್ಥನೆ ಅನ್ಪೊಡು ಒಂದು ಗೊತ್ತುಂಡಿಕ್ಲೆಗ್ ಅಂಚನೆ ಮುಲ್ಪ ರೆಡಿ ಮಂತೊಂದುಲ್ಲೆರ ದೇವರಿಗೋಸ್ಕರ ಪ್ರಾರ್ಥನೆ ಅನ್ಪರೆ ಇಂದು ಮದಿಮಲ್ನ ದೊಡಮನ ಮಗೆ ಅಡಿಗೆದಾರು ಮಸ್ತ್ ಎಡ್ಡೆ ಅಡಿಗೆ ಮನ್ಪೇರು ಅಂದು ಗೊತ್ತುಂಡು ಅಂಚ ಅರೆನೆ ಎಂಕ್ಲು ತಾಯಿ ಎಂಕ್ಲ ಕಾರ್ಯಕ್ರಮಗು ಅಂಚನೆ ಎನ್ನ ಈ ವಿಡಿಯೋ ಚೂರು ಲೇಟ್ ಆದ ನಿಕ್ಲಿಗೆ ಬತ್ತುಂಡು ಮಾತೆರ್ಡೆಲ್ಲ ಕ್ಷಮೆಕೇನ್ವೆ ದಯಬಂಡ ಮುಂದುವರಿಕೆಯಿಂದ ಪಾರ್ದಿತ್ತೆ ನೆಕ್ಸ್ಟ್ ವಿಡಿಯೋಡು ತಯಾರಿಡು ಅಣ್ಣ ಒಂದು ಚೂರು ಎಡಿಟ್ ಅನ್ಪನಾಗ ಚೂರು ಲೇಟ್ ಅನ್ನು ಅಲ್ಲೇ ಭಾವ ದುಮ್ಮತವಾದ ಗಣಪತಿ ದೇವರನ್ನೇ ನಡಿಕೆ ಮಂತಂದು ಅಂಚನೆ ದೇವರ ಮಾಸ ನೆನತಂದು ಗ್ರಾಮ ದೇವರನ್ನು ನೆನತಂದು ಆತನ ಪೊರ್ಲುದ ಮದ್ಮೇಲೆ ಆತನ ನಿತ್ಯದ ಕೆಲಸ ಮತ್ತು ಇಟ್ಟು ಬಾ ಒಂಜಿ ತೊಂದರೆ ಬರೋದಿಲ್ಲಕ್ಕ ಅಡಿಗೆ ಮಂತ್ರ ಇಟ್ಟು ಬಾ ನಿಧಿ ಬತ್ತಲಕ್ಕ ಬಾ ಹಾಡು ಬಂದು ಆ ದೇವರಿಗೆ ಪ್ರಾರ್ಥನೆ ಸ್ವಾಮಿ ಗಣಪತಿ ದೇವರು ಹಾಯ್ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ನಾನು ಇಡೀ ಬತ್ತೆ ಅದು ಮುಪ್ಪ ವೆಚ್ಕಮ್ಮ ಕಜಾಪುರ ಹತ್ತದು ಬ್ರಾಂಡ್ ನನ್ನ ಪಾತ್ರ ಪುರ ದೇಕಾಡು ಪಾತ್ರ ಪುರ ದೇಕದು ಐಟೆ ದೇವರಿಗೆ ಒಂಜಿ ಎಗ್ಲು ಒಂದು ಕೈ ಮುಗ್ಗಿ ಇತ್ತ ದೇವರ ಕೈ ಮುಗಿದು ಪುರ ನಾನು ಅಡಿಗೆ ಶುರು ಮಾಡ್ತೀರಿ ಎಗ್ಲ ಅಂಚ ಹೊರ ಭತ್ತ ಈ ಕಡೆ ಭತ್ತ ನಾಳೆನ ಭತ್ತ ಎಂಕಲು ಹೌದು ನಾನು ಬುಕ್ಕ ವೀಡಿಯೋ ಮಾಡ್ಪೆ ಹೆಂಗು ಫೇಸ್ ವಾಶ್ ಪದ ಮೋನೆ ಮಲ್ಪರ ತಿಕ್ಕಂದು ಆಂಡಲ್ಲ ಏನು ತೂಕ ಟ್ರೈ ಮನ್ಪೆ ಆಯ್ನಾತ ವೀಡಿಯೋ ಮನ್ಪರೆ ಅವ್ರಿಗೆ ಪಂಡ ಗೌಜಿ ಗದ್ದಲ ಭಯಂಕರ ಇಪ್ಪು ಅಂಚನೆ ಮುಲ್ಪ ಒಂಜೊಂಜಿ ಲಿಲ್ಯ ಬೇಲೆ ಪುರ ಮಂತೊಂದುಲ್ಲ ಸಾಧಾರಣ ಕೋಡೆನೆ ಆತುಂಡು ಬೇಲೆ ಪುರ ಅಂಚ ಇತ್ತೆ ಬುಲ್ಪುಗು ಬೇಗ ಬತ್ತನೆ ಇರ್ತವರ ಇಂಕುಲು ಒಂತೆ ಇತ್ತಿನ ಬೇಲೆನು ಕಂಪ್ಲೀಟ್ ಮನ್ಪುಗ ಅಂದ್ಪಂಡದು ಚುಚೂರು ಬೇಲೆ ಪೂರ ಜನ ಸೇರ್ದು ಮುಲ್ಪ ಮಂತೊಂದುಲ್ಲ ಅಂಚನೆ ನಿಕುಲು ತೂವೊಂದಿಪ್ಪರ ಪೂರ ಕೋಡೆ ಚೂರು ಬರ್ಸ ಬತ್ತು ಇತ್ತಂಡು ಅಂಚ ಚೂರು ಎಂಕ್ಲೆಗ್ ಬಂಗಾಂಡು ಅಂಚ ನನ್ನ ಬುಲ್ಪುಗ ಒಂಜಿ ಬೆಚ್ಚ ನೀರು ಪರ್ಪುನ ಎನ್ನ ರೂಟಿ ತುಲೆ ಬಟ್ರನಾಕ್ಲು ಸಜ್ಜಿಗೆ ಬಿಡ್ದೇರ ಯಾನ್ ಇರೇನು ಬನ್ನಿ ತುಲೆ ಏತು ಬೇಗ ಹಾಕದು ಪೂರ ರೆಡಿ ಮಂತೊಂದು ಬರ್ತದೆ ಯಾನ್ ಅಲ್ಪನೆ ಇಟ್ಕೊಂದಿಕ್ಕದು ಪೂರ ಬತ್ತಿದ್ದೆ ಅಂಚ ಬಾಲೆಗು ಚೂರು ಹುಷಾರಿ ವಿಕಾಸು ಚೂರು ಜ್ವರ ಅಂಚ ಈಗ ಮರ್ದು ಪೂರ ಕೊರ್ದು ಬತ್ತನೆ ಇತ್ತೊಂದು ಹುಷಾರಿಂದ ಈ ಟೂಟಾಕ್ಷಿ ಪೂರ ಪಾರ್ದು ಬತ್ತೆ ಎಂಚ ತೊಗೊಂಡು ಕೆಂಪು ಟೂಟಾಕ್ಷಿ ತಿಜ್ಜಂಡು ಯಾನ್ ಕೊಂತಿತ್ತು ಕಲ್ಲ ಮಾತ್ರ ಚೇಂಜ್ ಅಂಚ ನಾ ಚಾ ಪರಿಯರ ಪೊಪ್ಪಂದು ಚಾಯ ಕಡೆ ಆತನಲ್ಲಿ ತೊಂದಿಲ್ಲೇರು ಅಂತ ಅಮ್ಮಿನಕ್ಕೆ ಬರೋಂದಿಲ್ಲೇರು ಪಿರಾಡ್ದು ಅಮ್ಮಿಲ ತಮ್ಮಲ ಬುಲ್ಪುದ ಚಾಯಗೆ ಸಜ್ಜಿಗೆ ಬಜಿಲು ಮಂತಿತ್ತೇರು ಸೂಪರ್ ಆದಿತ್ತಂಡು ಅಂಚ ಅವೇನು ತಿಂದಾದ ಎಂಕ್ಲು ಸೀದ ಪೋಯಿನಿ ಪ್ಲೇಟ್ ಕ್ಲೀನ್ ಮನ್ಪರೆ ಪ್ಲೇಟನ್ನು ಫುಲ್ಲು ದೆಕ್ಕದು ಎಂಕ್ಲು ಅಂಚದು ಕೊಂತ ನಡೆದವರ ನಮ್ಮ ಕುಡೋರ ದೆಕ್ಕೊಡುದು ಪಂಡ ನಮ್ಮ ರಿಟರ್ನ್ ಕೊರ್ನಾಗ ಸರಿ ಆಪುಜಿ ಅದಕ್ಕೋಸ್ಕರ ಸೋಪ್ ಮಂತದ್ದು ಕ್ಲೀನ್ ಮಂತದ್ದು ದೆಕ್ಕದು ಐಡ್ದೊಕ್ಕ ಎಂಕ್ಲು ಸೋಕು ಚಂಡಿ ದೆತ್ತೊಂದುಲ್ಲ ಪ್ಲೇಟ್ದ ಚಂಡಿ ದೆತ್ತದು ಈ ಪೇಪರನ್ನ ಆಯ್ತು ಮೀತು ದಿಯೊಂದುಲ್ಲ ಅಪ್ಪಾಗ ಎಂಕ್ಲೆ ಮನದನಿ ಕೊರಿಯರು ಸುಲಭ ಫ್ರೆಂಡ್ಸ್ ತುಲೆ ಹನ ಎಂಗೇಜ್ಮೆಂಟ್ ಬಿದ್ದಾಡಿ ಅನ್ನ ಸಾರಿಂದು ಎಂಚ ತೋಜನ್ನು ಗೊತ್ತುಜಿ ಎಂಕ್ ಪಂಡವು ಅತ್ತ ಮಲ್ಲ ಸೆಟ್ ಆತಜಿ ಏನು ತೊತ್ತದನ ಅಂಚ ಮದಿಮಾಲು ಅಲ್ಪ ಬತ್ತೇರು ಮದಿಮಾಲ ಏನು ಪಿದಾಡ್ತಾರೆ ನಾನು ಇತ್ತು ಎಂಕ್ಲಾಡೆ ಪೋಡತ್ರೆ ಪೋತುಜಿ ಪಿದಾಡತ್ರೆ ಸರಿ ಅಪ್ಪಾಗ ಎಂಕ್ಲಾಡೆ ಏನು ಪೋತ ಯಾಕನೆ ನನ್ನ ವೀಡಿಯೋ ಅನ್ಬೇಕೇನಾ ಏನು ಸೀದಾ ಪಿದಾರ್ದು ಬರ್ತದೆ ದೇವರ ನಡಿಗೆ ಬತ್ತೆ ತುಳ್ಳಿ ದೇವರಿ ಏತು ಪೊರ್ಲು ಮಿಂಚೊಂದುಲ್ಲಿರತ್ತೆ ಫುಲ್ಲು ಪೂ ಪಾಡ್ದು ಸೂಪರ್ ಆದ ತೋಜೊಂದಿಲ್ಲೇರು ದೇವರೇ ಅಂಚೆನೆ ಎಂಕ್ಲೆ ಫಸ್ಟ್ ಬತ್ತಿನ ಬಿನ್ನೆರೆಗೆ ನಮ್ಮ ಬೆಲ್ಲ ನೀರು ಕೊರ್ಪುನ ಕ್ರಮ ಐದೊಕ್ಕ ಜ್ಯೂಸ್ ಕೊರ್ಪುನ ಕ್ರಮ ಎಂಕಲ್ನ ಎಂಗೇಜ್ಮೆಂಟ್ದ ಸೆಟಪ್ ಎಂಚ ಆತನ ತುಳಿಗೆ ಸೂಪರ್ ಆತನದೆ ಅಂಚೆನೆ ಎಂಕಲ್ನ ಮುಟ್ಟದ ಬಿನ್ನೆರು ಪೂರ ಬತ್ತೇರು ಪಂಡ ಮದಿಮಲೆನ ಮಾಮನಕ್ಲು ಮಾಮನ ಜೂಕುಳು ಅಕ್ಕನಕ್ಲು ಅಂಚ ಪೂರ ಅಕ್ಲು ಪೂರ ಆಯ್ನಾತ ಬೇಗ ಬರೋಂದುಲ್ಲೇರು ಅಂಚೆ ಏನು ಮುಲ್ಪ ಅಂತಂತೆ ವೀಡಿಯೋ ಮಂತೊಂದುಲ್ಲೆ ಪಂಡ ಇಂಕ ಮಾತ ವೀಡಿಯೋ ಇಂಕ ಮಲ್ಪರ ಆತಜಿ ಅಂಚೆನೆ ಮುಲ್ಪ ಬತ್ತನ ಬಿನ್ನೆರೆಗೆ ನಮಕ್ ಬೆಲ್ಲ ನೀರು ಆಕ್ಲು ಪರ್ನೆಡಕ ಆಕ್ಲಿಗೆ ಜ್ಯೂಸು ಪರ್ನೆರ್ದೊಕ್ಕ ಕೆಲವೇರೆಗ್ ಅಲ್ಪ ದೆತೊನೆರ ಮರ ತಿಪ್ಪುಂಡು ಅಂಚ ದಿಪ್ಪುನಾಗ ನಮ್ಮ ಆಕ್ಲೆಗ್ ಕೊನ್ನೊಂದು ಕೊರ್ಪುನ ಒಂಜಿ ಕ್ರಮ ಅಂಚ ಯಾನ ಅವೇನು ಕೊರ್ಕ ಅಂದ ಪಂಡದು ಮುಲ್ಪ ಜ್ಯೂಸ್ ಮಾಮಡ ಮೈಪರೆ ಪಣೊಂದುಲ್ಲೆ ಮಾಮ ತೆಲ್ತದ ಪನೊಂದುಲ್ಲೇರು ಯಾನು ಮುಲ್ಪ ಜ್ಯೂಸ್ ಮೈಪರೆ ಉಂತುದು ನಾ ಅದಕ್ಕೆ ಏನೊಂದುಲ್ಲೇರು ಆಂಡಲ ಎಂಕ್ಲ ದೆತ್ತಾನಿ ಪಂಡ
ಅಲ್ಪ ಜೋಕುಲು ಏರ್ಲೈ ಜಂಡ ಅಂಚ ಮಾಮಳನೆ ಬಂಡೆ ಅವರನೆಕ್ ಜ್ಯೂಸ್ ಮೈಪ್ಲೆ ಮಮ್ಮ ಮಾತೆರೆಗಳ ಏನು ಕುಣದು ಕೊರ್ಪೆ ಅಂದು ಬಂಡದು ಅಂಚ ಜ್ಯೂಸ್ ಮೈತು ಕೊರಿಯರು ಅಂಚ ಏರ್ ಮಾತ ಪರಂದೆ ಉಳ್ಳೇರು ಬಂಡದು ಯಾನ ಮಾತೆರೆಗಳ ಕೊರಿಯೆ ಅಂಚನೆ ಯಾನ ಮುರಂದಿತ್ತಿನ ಸಾರಿ ನಿಕ್ಲೆಗೆ ತೊಚ್ಪದಿಜ್ಜಂಡು ಓ ಸಾರಿ ಎಂದು ಬಂಡದು ಯಾನು ವೀಡಿಯೋ ಪಾಡ್ದಿತ್ತೆ ಇಂಚಿನ ಕಡೆಗೆ ಅನ್ಬೋದು ಸಾರಿ ದೆತ್ತೆಂದು ಎನ್ನ ಈ ಸಾರಿ ಎಂಚ ಉಂಡು ನಿಕ್ಲು ಪಲ್ಲೇನೆತ್ತ ಬ್ಲೌಸ್ ಮಾತ್ರ ಏನ ಸ್ಟಿಚ್ ಮನ್ಪರೆ ಪೋತುಜಿ ಇಂದು ಇಂದಿನ ಮಾಮನ ಮಗಲ್ಲ ಮದಿಮೆದ ಬ್ಲೌಸ್ ಸೀರೆದ ಬ್ಲೌಸು ಅಂಚೆನೆ ತುಳಸಿ ಕಟ್ಟೆ ತುಳೆ ಎತ್ತು ಪೊರ್ಲು ತೋಜೊಂದುಂಡತಿ ಅಂಚೆನೆ ಎಂಕಲ್ನ ಸ್ಟೇಜಿ ಫುಲ್ಲು ರೆಡಿ ಅದುಂಡು ನನ್ನ ಬಿನ್ನೇರು ಬರಿಯರನೆ ಎಂಕಲು ಕಾತೋಂದು ಉಳ್ಳಪಿದರ್ದು ಅಂಚ ಮದಿಮಲು ಉಲಾಯಿಪಿದೋಡೊಂದು ಇತ್ತಲೆಕನೆ ಎಂಕಲ ಬಿನ್ನೇರು ರೆಡಿ ಆಯ್ರು ಅಂಚೆನೆ ಎನ್ನ ಹಸ್ಬೆಂಡ್ ಅಕ್ಲೇನು ಲೆತ್ತೊಂದು ಬರ್ಕಂದು ಬಂಡದು ಅಕ್ಲನ ಕಾರ್ದಡಿ ಪೋಯಿರು ಅಂಚ ಅಕ್ಲೇನವರ ಎಂಕ್ಲು ಹೊಸ ಬಿನ್ನೇರೇನು ಬರಮಂತುಕೊಂಡು ಅದಕ್ಕೋಸ್ಕರ ಮಾತೆರ್ಲ ಸೇರಿದು ಅಲ್ಪ ಎಂಕ್ಲು ಉಂತುದು ಕಾತೋಂದುಲ್ಲ ಅಕ್ಲು ಏಪ ಬರ್ಪೇರಂದು ಅಕ್ಲು ಪೂರ ಒಂತೆ ಜನ ಕಾರ್ಡ್ ಪೂರ ಬತ್ತೇರು ಒಂತೆ ಜನ ಅಕ್ಲು ಬಸ್ಸಟ್ಟು ಬತ್ತೇರು ಅಂಚ ಮಸ್ತ್ ಜನ ಬತ್ತೇರು ಒಂದು 25 ಜನ ತತ್ ಬಿನ್ನೇರು ಎಂಕ ಬತ್ತೇರು ಮಸ್ತ್ ಖುಷಿ ಅಂಡ ಅಕ್ಲು ಒಂಜಿ ಬಣ್ಣಾಗ ಒಂಜಿ ಖುಷಿ ಬೇತೆ ಪಂಡ ಹೊಸ ಬಿನ್ನೇರು ನಮ್ಮ ಇಲ್ಲಡೆ ಬಣ್ಣಾಗ ಏತು ಖುಷಿ ಆಗುಣತೆ ಅಂಚೆನೆ ಅಕ್ಲು ಬಣ್ಣಾಗ ಎಂಕ್ಲು ಅಕ್ಲ ಪೂರ ಜಂಟ ಒಂದು ಎಡ್ಡೆ ರೀತಿಯ ಪಾತೆರ್ದು ಅಕ್ಲೇನು ಬರಮಂತದ್ದು ಕೊರಿಯ ಅಂಚ ಅಕ್ಲೆಗೆ ಬಣ್ಣಗನೆ ಜ್ಯೂಸು ಬೆಲ್ಲ ನೀರು ಪೂರ ಕೊರ್ಪುನ ಕ್ರಮ ಅದಕ್ಕೋಸ್ಕರನೇ ಅಲ್ಪ ಎಂಟು ದೀದಿತ್ತನೆ ಅವೇನೇ ಯಾನೆ ಕಡೆ ತೋಚ್ಪ ಬಂದಿತ್ತೆ ಹೊಸ ಬಿನ್ನೇರಿಗೆ ಅಂಚ ಎನ್ನ ಮಾಮಗ ಚೂರು ನರ್ವಸ್ ಮಸ್ತ್ ದಯಪನ್ನ ಪೊಣ್ಣನ ಅಪ್ಪಗೆ ಮಸ್ತ್ ನರ್ವಸ್ ಅದು ಬಿಡಿರು ಬಿನ್ನೇರು ಪೂರ ಹೊಸತ್ತು ಬಣ್ಣಗ ಅಂತೂ ಎನ್ನ ಮಗನ ತೂಯ್ಯಾರ ಅಲ್ಪ ಏ ಅಂಚಿಗೆ ಬಲ್ತೊಂದುಲ್ಲೆ ಮಲ್ಲ ಮಗ ಅಂತೂ ಫುಲ್ಲು ಬ್ಯುಸಿ ಅಂಚ ನಿಕ್ಲು ತೂಂದು ಪೊಲ್ಲೆ ಈ ವಿಡಿಯೋನು ಓಕೆ ಬಿನ್ನೇರು ಬತ್ತದ ಅಕ್ಲ ಪೂರ ಪಾತೆರೊಂದುಲ್ಲ ಎಂಕುಲಿತ್ತೆ ಪೊಣ್ಣನ ಫೋಟೋಶೂಟ್ ಪೂರ ಅವನೊಂದು ಬಿನ್ನೇರು ಪೂರ ಬತ್ತೇರು ಏನು ಪುಷ್ಪವೇ ಎಂಕುಲು ಇದಕ್ಕೆ ಮದಿಮಲೆಯಲ್ಲೇ ತಂದು ಸೀದಾ ಮಲ್ಲಮ್ಮ ನಡೆ ಪೋಯ ಪಂಡ ಅಲ್ಪ ದೈವ ರೀತಿ ನೇರ್ದವರ ಅಲ್ಪ ಕೈ ಮುಗಿದು ಬರ್ಕಂದು ಬಂಡದು ಎಂಕುಲು ಮಲ್ಲಮ್ಮ ನಡೆ ಲೆತ್ತೊಂದು ಪೋಯ ಅಲ್ಪನೇ ಫೋಟೋಶೂಟ್ ಲಾಂಡ್ ಮಲ್ಲಮ್ಮನ ಇಲ್ಲದ ಎದುರುಡೆ ಸೂಪರ್ ಒಂದು ಪ್ರಕೃತಿದ ಒಂಜಿ ಇಂದುಂಡು ಅಂಚ ಅಲ್ಪನೇ ಆಕಲು ಫೋಟೋಶೂಟ್ಲ ಮಂತೇರು ಸೂಪರ್ ಬರ್ತದಂಡು ಎಂಚ ಉಂಡು ಸಾರಿ ತೂಲೆ ಎಂಕಲ ಮದಿಮಲ್ನ ಸೋಕ್ ತೋಜುಂಡತ್ತ ಅಂಚ ನೆಕ್ಸ್ಟ್ ಅಲೆಗ್ ಕೈಟ್ ಬರ್ತಾರೆ ಎನ್ನ ಮಾಮನ ಮಗಲು ಮುರಾಣಿ ಮದಿಮೇಂಡು ಆಲೆ ಉಳ್ಳಾಲು ಅಂಚ ಅಕ್ಲೊಟ್ಟಿಗೆ ಯಾನ್ಲ ಉಳ್ಳೆ ಪಿರಾಡ್ದು ಅಂಚನೆ ಮೈನಾದ ಆಲು ಉಂತುದಾಲು ಅಲ್ಲೆಕ್ ಯಾನಿತ್ತೆ ಎಣ್ಣೆ ಐಂಬಲ್ಲೆಕ್ ಆಲು ಉಳ್ಳಾಲು ಅಂಚ ಎಂಚ ಐತ ಪೂರ ಎಂಚ ಆತನ ಕೊನೆಗೆ ಸಿಂಪಲ್ ಆದ ಐತ ಮಂತನ ಅಲೆಗೆ ಗ್ರ್ಯಾಂಡ್ ಆದ ಒಂಜಿ ಐತ ಮನ್ಪುನ ಪೂರ ಅಲೆಗೆ ಇಷ್ಟ ನೇಜ್ಜಿ ಅಂಚ ಸಿಂಪಲ್ ಆದ ಐತ ಮಂತದೇರು ಮದಿಮಲೆನು ಅಂಚ ಮುಲ್ಪ ಐತೆ ಎಂಗೇಜ್ಮೆಂಟ್ದ ಕ್ರಮ ಪೂರ ಆ ಒಂದುಂಡು ನಿಕ್ಲು ತೂ ಒಂದು ಕೊಲೆಕ್ಕೆ ಅಂಚೆನೆ ಮುಲ್ಪ ಹಿರಿಯರು ಪೂರ ಸೇರ್ದು ಮದಿಮೆದ ಮಾತುಕತೆ ಪೂರ ಮಂತೊಂದುಲ್ಲೆರು ಅವು ಆಯಿಲೆ ಕಾಣೆ ಮುಲ್ಪ ಎಂಕ್ಲೆಗ್ ಮದಿಮಲೆಗ್ ಪಂಡ ಐತೆ ಮದಿಮೆನ ಕಡಿರ್ದು ತಿಕ್ಕಿನ ಸಾರಿ ತುತ್ತದು ಲೆತ್ತೊಂದು ಬರಡು ಅಂಚನೆ ಎಂಕಲ ರೆಡಿ ಆದ ಮದಿಮಲೆನೆ ಎಂಕುಲು ಲೆತ್ತೊಂದು ಪಿದೈ ಬತ್ತ ಅಂಚ ಬತ್ತದಾಯಕ ಐರ್ದೋಕ ರಿಂಗ್ ಪೂರ ಎಕ್ಸ್ಚೇಂಜ್ ಮನ್ಪುನ ಕಾರ್ಯಕ್ರಮ ಮುಲ್ಪ ನಡಪುನು ಮಸ್ತ್ ಜಾಲಿ ಆಂಡ್ ಎಂಗೇಜ್ಮೆಂಟ್ದ ಟೈಮುಡು ರಿಂಗ್ ಪೂರ ಚೇಂಜ್ ಮನ್ಪುನ ನೆಟ್ ಮಸ್ತ್ ಖುಷಿ ಆವೊಂದಿತ್ತಂಡು ಅಂಚಿನ ಒಂಜಿ ಮೂಮೆಂಟ್ ಬತ್ತುಂದ ಪಂಡದು ನಿಕುಲ ತೂಂದು ಪೋಲೆ ಮಸ್ತ್ ಎಂಜಾಯ್ ಮನ್ಪುಲಿ ಓಕೆ
ಅಂಚನೆ ಅವು ಪೂರ ಆಯ್ನೆ ಹಿಡ್ದೊಕ್ಕ ಮುಲ್ಪ ಕೇಕ್ ಕಟ್ಟಿಂಗ್ ಇತ್ತಂಡು ಕೇಕ್ ಬರಪ ತೊಂದತ್ತಿತ್ತಿರು ಇಂದು ಏನು ವೀಡಿಯೋ ಅನ್ಪರೆ ಎನ್ನ ಚಿಕ್ಕಮ್ಮನ ಮಗಟ ಕೊಡ್ತಿತ್ತೆ ಮೊಬೈಲ್ ಅಂಚ ಈ ಸೈಡ್ ಹಿಡ್ದು ವೀಡಿಯೋ ಮಂತೊಂದಿತ್ತೆ ಅಂಚ ಎಂಕ್ ಎದುರು ಸೈಡ್ ಹಿಡ್ದು ವೀಡಿಯೋ ಎಂಕ್ ತಿಕ್ಕದಿಜ್ಜಿ ಅಂಚ ಎಂಕ್ ಪೂರ ವೀಡಿಯೋ ಎಂಕ್ಲ ಮನ್ಪರೆ ಆತಜ್ಜಿ ಪಂಡ ಎನ್ನ ಮೈತನೆ ಬತ್ತಿತ್ತೆ ಆಯೆ ಕ್ಯಾಮರಾಮ್ಯಾನ್ ಆದಿತ್ತೆ ಪಂಡ ಫೋಟೋ ಪೂರ ಇತ್ತಂಡು ಅಂಚ ಆಯ್ಡನ ಎಂಕ್ಲು ಕ್ಯಾಮರಾ ಕೊಡ್ತಿತ್ತು ಅಂಚ ಆಯ್ನೆ ಫೋಟೋ ಶೂಟ್ ಮಂತೆ ಅಲ್ಲ ಅಂಚ ಕೆಲವು ಫೋಟೋಸ್ ಪೂರ ಉಂಡು ಅಲ್ಲ ಎಂಚ ಬತ್ತದ ನಂದು ತೂಲೆ ನಿಕ್ಲು ಲಾಸ್ಟ್ ಎಂಡ್ಗೆ ನಾ ಫೋಟೋನು ಪಾಡುವೆ ಮುಲ್ಪ ತುಲೆ ಒನಸಡು ಪೂರ ರೆಡಿ ಇಲ್ಲಿರ ದೀಪಕನ ಪೂರ ಒನಸು ಅಂತಂದಿರ ದೀಪಕ ಪಂಡ ಮದಿಮೆ ಏನ ಚಿಕ್ಕಮ್ಮ ಅಂದು ಆರೆನ್ನ ಫ್ರೆಂಡ್ ಅಂಚ ನಿಕ್ಲೆ ಆಲ್ರೆಡಿ ಗೊತ್ತಾದಿಪ್ಪು ಏನಾತ ಪೂರ ಫಂಡ್ ತಾನಾಗ ಓಕೆ ಮುಲ್ಪ ಒನಸ್ಗೆ ರೆಡಿ ಜನಕ್ಕೆ ಜನಕ್ಕೆ ಎಂತ ಪೌಡ ಪಲ್ಲೆ ಇದು ಗೀ ರೈಸ್ ಅನ್ನೊಲ್ಲೆ ಮಾರೆ ಗ್ರೀನ್ ಮಸಾಲ ಸುಕ್ಕ ಆರು ತೋಷ್ಪ ಒಂದಲ್ಲಿ ಬಾಕಿದ ಪೂರ ಬಕ್ಕ ಶೋಕ್ ಬರೋಡು ಇಂಕುನ ಹತ್ನ ಪೂರ ಸೇಮ್ ಐಟಮ್ ಈ ಬರ್ರೆ ಬಲ್ಲಿ ಬನ್ನಿ ಎನ್ನ ಫ್ಯಾಮಿಲಿ ಹಿಡ್ದು ಮಾತೆಲ್ಲ ಬತ್ತೇರು ಪೂರ ಜನ ಏನು ಪಣ್ಣಿನಾಕ್ಲು ಮಾತೆಲ್ಲ ಬತ್ತೇರು ಹಿಂಗೆ ಮಸ್ತ್ ಖುಷಿ ಹಣ್ಣಾಕ್ಲಿ ಅಂತೂದು ಪಲ್ಲೆ ಪಲ್ಲೆ ಪಾತೆ ನೋಡಿತ್ತೆ ಎಲ್ಲ ವೀಡಿಯೋ ಅಂತ ಬಂದಲ್ಲ ವೀಡಿಯೋ ಒಣಸ್ದ ಬಗ್ಗೆ ನಿಕ್ಲ ಅಭಿಪ್ರಾಯ ನೋಡತ್ತೆ ನಂದು ಪೂರ ಫ್ಯಾನ್ ಅಲ್ಪ ಮಿತ್ತಿತ್ತು ನಾನು ಬಿಟ್ಟಿದ್ದೇನೆ ನೀವು ವಿಡಿಯೋ ಮಾಡ್ಲಿಕ್ಕೆ ಹೇಳಿದ ಅದಕ್ಕೆ ಬಡವಡು ಸೈತೆ ಹೋತೆ 4 ಗಂಟೆ ಯಾವ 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 ಪೂರ ಮೀಯರೆ ಏತು ಜನ